ನಿಗಲೆ ಎನ್ನ ನಿರೆಲ್ಲ ತೋಜುಂಡು ಯಾನ್ ಕಂಡೋಡು ನೀರೇ ತುಂಡು ತೋಜಾವೊಲಿ ಇಡೀ ಕಂಡೋಡು ಕಟುದೀತಿನತ್ತದಲ್ಲ ನೀರು ಫುಲ್ ಕಂಡೋಡು ನೀರು ದೆಂಬುಡು ನಿಗಲೆ ತೋಜುಂಡು ಎಜ್ಜೆ ಗೊತ್ತುಜಿ. ಹಾಯ್ ಮಾತೆರೆಗ್ಲ ಕೋಡೆದ ಬ್ಲಾಗ್ ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಇನಿ ಮೇರೊಂಚೂರು ರಜೆಲ ಮಲ್ತೆರ್ ಅಂಚ ಅದೊಂತೆ ಕೆಲಸ ಉಂಡು ಪಂಡ ಕಣಕ್ ಪೂರ ಆವೊಡತೆ ನನ ಅಂಚ ಆಯ್ತು ಒಂತೆ ಒಂತೆನೆ ರಜೆ ಇತ್ತಿನಾನಿ ಪೂರ ಮಲ್ಪುಗ ಅಂದ್ ಕಣಕ್ ಕಡ್ತ್ ಕನಕ ಪಂದಿತ್ತೆ ಎಂಕುಲು ಪಾಡಿದಂಚಿ ಪೋಂದುಲ್ಲ ಕಣಕ್ ಕಡ್ಪರೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ ಪನೊಂದು ಇನಿತ ವಿಡಿಯೋನೆಲ್ಲ ಶುರು ಮಲ್ತೊಂದುಲ್ಲೆ. ಪನಿ ಪನಿ ಬರ್ಸಲ ಬರೊಂದುಂಡು ಬೊಕ್ಕ ಕೋಲ್ಡ್ ಉಂಡು ಅಂಚದ ಬೇಲೆ ಮಲ್ಪರೆ ಜಾಸ್ತಿ ಸಾಕಾಪುಜಿ ಅಂಚ ಉಂಡು. ಕುಡತುಲಿ ಪನಿ ಪನಿ ಬರ್ಸ ಬರ್ರೆ ಶುರುವಾಂಡ್ ಬರ್ಸ ಬತ್ತಿನತೆ ಅಂಚದ ಎಂಕುಲು ಬೊಕ್ಕ ಒಂತೆನೆ ಕಂತದ ಅಡೆಗೆ ಕುಲ್ಯ ಪೂರ ಇತ್ತೆ ಸಪ್ರೇಟ್ ಮಲ್ಪೊಡತೆ ಕಣಕ್ ಬೇತೆ ತಪ್ಪು ಬೇತೆ ಅಂಚ ಮೇರ್ ಕಡ್ತೊಂದುಲ್ಲೆರ್ ಅವೆನ್. ಈತ್ ಸಪುರ ಕಣಕಂಡು ರಾತ್ ತೋರ ಕಣಕಂಡು ಈತ್ ತಪ್ಪಾಂಡ್. ಇತ್ತೆನ ಬಯ್ಯಡ್ ಕೂಡ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಕಾಂಡೆ ಅವು ಆರ್ಡರ್ ಪೂರ ಕಂತತೆ ಎಂಕುಲು ಕಣಕ್ ಬಜ್ಜಿ ಪೂರ ಕಡ್ತದ್ ಕಾಡಿರ್ದು ಅಂಚ ಸಾಕಾಂಡ್ ಬೊಕ್ಕ ಎಡ್ ಬೊಕ್ಕ ಇತ್ತೆ ಒಂತೆ ಬಯ್ಯಡ್ ಒಂತೆ ನೆಟ್ಟನ್ ಇಲ್ಲಲ್ಪ ಒಂತೆ ಉಂಡು ಅವೆನ್ನ ಕಟ್ ಮಲ್ತುದು ಪೂರ ಪತೊಂದು ಬತ್ತ ಅಂಚ ಇನಿ ಒಂಚೂರು ಸುಸ್ತಾಂಡ್. ಅಂಚ ಇತ್ತೆ ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಅಂಚ ಮೇರ್ನ ನನ್ನಲ ಕಾಂಡೆದವರ ಪೂರ ಕಟ್ ಮಲ್ತ್ ಪಾಡ್ದು ಕಣಕ್ ಸಪ್ರೇಟ್ ಮಲ್ದಿತ್ತೆರ್ ಬಯ್ಯಡ್ ಕೂಡ ಕಟ್ ಮಲ್ತೊಂದುಲ್ಲೆರ್. ಮಧ್ಯಾಹ್ನ ಒಣಸ್ ಪೂರ ಆದ್ವರ ರೆಸ್ಟ್ ಆದ್ ಇತ್ತೆ ಕೂಡ ಬಯ್ಯಡ್ ಕೆಲಸ ಶುರು ಎಂಕಲ್ನ. ಹಾಯ್ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಕೋಡೆ ಬೊಕ ವೀಡಿಯೋ ಕಂಟಿನ್ಯೂ ಮಲ್ದಿತ್ತುಜಿ ಪಂಡ ಕೋಡೆ ಜೋರು ಬರ್ಸಲ ಇತ್ತಿನ ರಾತ್ರಿ ಬೊಕ ತೆಡಿಲಿತ್ತನ್ ಮಸ್ತ್ ಅಂಚ ಕರೆಂಟ್ ಪೂರ ಇತ್ತುಜಿ ಅಂಚ ವೀಡಿಯೋ ಕಂಟಿನ್ಯೂ ಮಲ್ತಿಜ್ಜಿ. ಇನಿ ಕಾಂಡೆ ವೀಡಿಯೋ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಇತ್ತೆ ಕಾಂಡೆ ಸುರುಟು ಚಾಪುರ ಅಂಡ್ ಚಪಾತಿ ಮಲ್ದಿತ್ತೆ ಅಂಚನೆ ಇತ್ತೆ ಕೈಪಾವಡು ಐಕ್ ಬಸಲೆ ರಡ್ಡ್ ಕುತ್ತು ಕೊನ್ಪೆ ಪಂದ್ ಬರೊಂದುಲ್ಲೆ. ಇತ್ತೆ ಇಂಚಿ ಬಸಲೆ ದೊಂಪದಂಚಿ ನೆಲ ಪೂರ ಇಂಚ ಆತುಂಡು ತೂಲೆ ಬರ್ಸ ಬೂದು ಬೂರ್ದು ಚಂಡಿ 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 ಆತುಂಡು. ಗಿಡಕ್ಕೆ ಪೂರ ನೀರು ಬುಡ್ಪಿನ ಕೆಲಸ ಇಜ್ಜಿ ಚಂಡಿ ಆತುಂಡು. ನಿನ್ನ ಬಸಲೆದ ದುಂಪ ತುಲೆ ಇತ್ತಂಚಿ 4 ಕೊಡಿ ಬಸಲೆ ಕಟ್ ಮಲ್ಪೆನಿಟ್ಟು ತುಲೆ ಮುಜೆ ಕೊಡಿ ಕಟ್ ಮಲ್ತದೆ ಪಂಡ ಮಸ್ತ್ ಉದ್ದ ಉಂಡು ಅಂಚ ಅದು ಒಂದಿನ ಮುಜೆ ಇಯವ ಪಂದ್ ಕಟ್ ಮಲ್ತ ಬೊಕ ಒಂತುಂಡು ತುರೆ ಉಂಡು ಅವೆನ್ ಪಾಡ್ದು ಬಸಲೆ ಕೈಪ್ ಮಲ್ಪುಗ ಪಂದ್ ಮಸ್ತ್ ಮಸ್ತ್ ಆತುಜಿ ಬಸಲೆ ಒಂತೆನೆ ಇಪ್ಪುನತೆ ಅಂಚದ ಒಂತೆಂತೆನೆ ಕಲೆದ್ ಕೈಪ್ ಮಲ್ಪುಗ ಪಂದ್. ಇತ್ತೆ ಬಸಲೆ ಬೊಕ ತುರೆ ಪಾಡ್ದು ಕೈಪ್ ಮಲ್ಪ ಖಾಲಿ ಬಸಲೆಲ ಎಡ್ಡೆ ಆಪುಂಡು ಏನೆಲ್ಲ ಮಿಕ್ಸಿಗೆ ಇತ್ತನೆ ಎಡ್ಡೆ ಆಪುಂಡು ಬದನೆ ಮಿಕ್ಸ್ ಮಸ್ತ್ ಶೋಕ್ ಆಪುಂಡು ಬಸಲೆ ದೊಟ್ಟುಗು. ತುಲೆನ ಬಸಲೆ ಕೈಪುಲ ರೆಡಿ ಆಂಡು ತುರೆ ಪಾಡ್ದು ಬಸಲೆದ ರಸ ಮಲ್ತೇನೆ ದಪ್ಪ ದಪ್ಪನೆ ಮಲ್ತೆ ದಾಯೆಗ್ ಪಂಡ ಮಸ್ತ್ ನೀರಂಡ ಒರಿ ಉಂಡು ಅಂಚಾದ್. ಕೋಡೆ ಈತ್ ಜೋರು ಬರ್ಸ ಬೈದಿನ ಅಂಡಲ ಉಂಡತೆ ಇನಿತ ದೆಂಬು ಮಸ್ತ್ ಚುಟಿ ಉಂಡು ಬಾರಿ ಜೋರ್ದ ದೆಂಬು ಇನಿ ಅಂಚದ ಬೆರಿಕ್ ದೆಂಬು ಬೂರ್ನಗ ಬೆಚ್ಚ ಆಪುಂಡು ಈತ್ ಜೋರು. ಯಾನ್ ಇತ್ತೆ ಗೌರಿನ ಒಂಚೂರು ಪಗತ್ ಕಟ್ಕಂದು ಗಂಟೆ ಇನಿ 10 ಗಂಟೆಗೆ ಬಾರಿ ಜೋರು ದೆಂಬುಂಡು. ಅಂಚ ಗೌರಿನ ಒಂಚೂರು ಪಗತ್ ನಿರೆಲ್ಡ್ ಕಟ್ಟುದು ಬರ್ಪೆ ಪಂದ್ ಬೈಲ್ದಂಚಿ ಪೋವೊಂದುಲ್ಲೆ. ಬೈಲಿಡ್ಲ ಕಂಡೊಡು ಪೂರ ಮಸ್ತ್ ನೀರು ಉಂಡಿತ್ತೆ ಮರಿಯಲಡ್ ಪೂರ ಇಪ್ಪುಂಡತೆ ಫಸ್ಟ್ ಜೂನ್ ಪೂರ ಬರ್ಸಾತಿನದ ಎಂಚ ನೀರು ಇಪ್ಪುಂಡು ಅಂಚನೆ ನೀರುಂಡು ತೋಜಾವೆ ನಿಕಲೆಗ್. ನಿಕಲೆ ಎನ್ನ ನಿರೆಲ್ಲ ತೋಜುಂಡು ಯಾನ್ ಕಂಡೋಡು ನೀರೇ ತುಂಡು ತೋಜಾವೊಲಿ ಇಡೀ ಕಂಡೋಡು ಕಟುದೀತಿನತ್ತದಲ್ಲ ನೀರು ಫುಲ್ ಕಂಡೋಡು. ನೀರು ದೆಂಬುಡು ನಿಗಲೆ ತೋಜುಂಡು ಹೆಜ್ಜೆ ಗೊತ್ತುಜಿ ಮರಿಯಲ ಫಸ್ಟ್ ಬರ್ಸ ಅನ್ನ ಪೂರ ಇಪ್ಪುಂಡತೆ ಅಂಚ ನೀರುಂಡು ಆಂಡಲ ಯಾನ್ ಇಂಚೆನೆ ಕಂಡೊಡು ಕಂಜಿನ್ ಕಟ್ಟುದೆ ಬೊಕ ಅವೆನ್ನ ಕಟ್ಟರೆ ಜಾಗ ಇಪ್ಪುಜಿ ಏತೇತ್ ನೀರುಂಡು ಕಾರ್ ಇಡೀ ಫುಲ್ ಮುರ್ಕುನಾತ್ ನೀರಾತುಂಡು ಅಂಚ ಬರ್ಸ ಬೈದಿನಿ ಬರ್ಸ ಜಾಲಡ್ ಪೂರ ತೋಜಂಡ ಗೊತ್ತಾಪುಜಿ ಉಂದು ಸರಿ ಗೊತ್ತಾಪುಂಡು ನಿಕಲೆಗ್ ಏತ್ ಬರ್ಸ ಬೈದಿನಿ ದೆಂಬುಡುಲ್ಲಲ್ ಗೌರಿ ಅಲೆ ನೀರೆಲ್ಡ್ ಕಟ್ಟುದು ಬಜಲ್ ಪೂರ ಪರ್ಪಾದ್ ಬೊಕ ಪೋಪೆನ್ ಮೂಲು ಎಂಕಂತದ್ದು ನೀರೆಲ್ಡ್ ಕಟ್ಟಿಯ ತುಲೆ ನನ್ನಂಡ ಬಾಜಲ್ ಪೂರ ಪರಂಡು ಒಂತೆ 4 ಗಂಟೆ ಮುಟ್ಟ ನೀರು ಎಲ್ಡ್ ಇಪ್ಪುಂಡು ಬೊಕ್ಕ ಅದೆರೊಂದು ಪೋಪೆ ಇತ್ತೆ ಯಾನ್ ರೆಡಿ ಪೂರ ಆತೆ ರೆಡಿ ಪೂರ ಆತಿನ ಪಂಡ ತೂಲೆ ಡ್ರೆಸ್ ಪೂರ ಪಾಡ್ದು ರೆಡಿ ಆತೆ ಎಂಕುಲು ಇತ್ತೆ ಶ್ರೀಕೃಷ್ಣ ಮಠಕ್ ಪೋಡು ಪಂದ್ ಪಿದಾಡ್ನಿ ಯಾನ್ಲ ಬೊಕ ಎನ್ನ ಕಸಿನ್ಲ ಅಲ್ಪ ಪಂಡೊಲಿ ಇನಿ ಪೋಯೆ ನಮ್ಮ ಮಠಕ್ ಪೋದು ಬರ್ಕನೆಂದು ಮಸ್ತ್ ದಿನೊಡು ದುಂಬು ಒರ ಪಂದಿತ್ತುಲು ನಮ್ಮ ಉಡುಪಿ ಶ್ರೀಕೃಷ್ಣ ಮಠಕ್ ಪೋಯಿ ಪಂದ್ ಅಂಚ ಯಾನ್ಲ ಹಾ ಹಾ ಪಂದ್ ಕೆಲವು ದಿನ ಪೋಂಡೆ ಎಂಕಲ್ನ ಪೋರೆಗ್ ಆಯ್ಜಿ ಇನಿ ಇತ್ತೆ ಮಠಕ್ ಪೋದು ಬರ್ಪ ಪಂದ್ ಪಿದಾಡ್ದಿನಿ ಯಾನ್ ಎನ್ನ ಪೂರ ಕೆಲಸ ಆಂಡತೆ ಅಟ್ಟಿಲ್ ಪೂರ ಆಂಡ್ ಅಟ್ಟಿಲ್ ಪೂರ ಆದ್ ಕಂಜೆ ಪೂರ ನಿರೆಲ್ ಕಟ್ಟುದು ಇತ್ತೆ ಪಿದಾಡ್ನು ದಾಯೆಗ್ ಪಂಡ ಒರತ ಕೆಲಸ ಆದ್ ಪಿದಾಡಿ ಎಡ ಬೊಕ ಎಂಕ್ ಟೆನ್ಷನ್ ಇಪ್ಪುಜಿ ಅಂಚ ಮಾಮಿಗ್ಲ ಬೊಕ ಬಂಗ ಆಪುಂಡು ಪೂರ ಮಲ್ಪರೆ ಅಂಚ ಪೂರ ಕೆಲಸ ಮಲ್ತುದು ಇತ್ತೆ ಪಿದಾಡೊಂದುಲ್ಲ ಎಂಕುಲು. ಇತ್ತೆ ಎಂಕುಲು ಉಡುಪಿ ಕಿನ್ನಿಮುಲ್ಕಿಗ್ ರೀಚ್ ಆಯ ಮೂಲೊಂಜಿ ಗೋಪುರ ಉಂಡತೆ ಶ್ರೀಕೃಷ್ಣನ ಅಲ್ಪ ಬೊಕ್ಕ ನೆಕ್ಸ್ಟ್ ನೆಡ್ದು ಬೊಕ್ಕ ಮಸ್ತ್ ಎಡ್ಡೆ ಡೆಕೋರೇಟ್ ಮಲ್ದಿತ್ತೆರ್ ದಾಯೆಗ್ ಪಂಡ ಒಂದು ವರ್ಷಡು ಪರ್ಯಾಯಲ ಉಂಡು ಪಂಡ ಉಂದೇ 12 ಮಗು ಪರ್ಯಾಯ ಉಂಡು ಉಡುಪಿದ ಅಂಚಾದ್ ಮಸ್ತ್ ಲೈಟಿಂಗ್ ಅವು ಪೂರ ಆತುಂಡು ಉಂದು ನಮ ಪಗೆಲ್ಡ್ ಪೋತದೆ ಅಂಚ ತೋಜುಜಿ ರಾತ್ರೆ ಪೂರ ಲೈಟಿಂಗ್ ಉಂಡ ಇಜ್ಜಂದ್ಲ ಗೊತ್ತುಜಿ ಪಂಡ ಸ್ಟಾರ್ಟ್ ಆತುಂಡ ಇಜ್ಜ ಗೊತ್ತುಜಿ ಪಂಡ ಡೆಕೋರೇಟ್ ಪೂರ ಮಲ್ತ್ ದೀತೆರ್ ಅಂಚ ಮಸ್ತ್ ಪೊರ್ಲು ತೋಜುಂಡು ಕೆಲವು ಕಡೆ ಡೆಕೋರೇಟ್ ಮಲ್ದಿನ ಲಾಸ್ಟ್ ಮುಟ ವಿಡಿಯೋ ತೂಲೆ ಅದ ಗೊತ್ತಾಪುಂಡು ಓಲ್ ಪೂರ ಡೆಕೋರೇಟ್ ಮಲ್ದೆರ್ ಪಂದ್. ಇತ್ತೆ ಎಂಕುಲು ಶ್ರೀಕೃಷ್ಣ ಮಠಕ್ ರೀಚ್ ಆಯ ಉಂದು ತೋಜುಂಡ ತಿರ್ತುಡು ಕನ ಕಿಂಡಿ ನೆಟ್ಟಿಡ್ ಪೋದು ತೂಂಡ ಶ್ರೀಕೃಷ್ಣನ ಮೂರ್ತಿ ತೋಜುಂಡು ನಮಕ್ ದೇವೆರ್ ನೆಟ್ಟೆಡ್ ತೋಜುವೆರ್ ಪೊರ್ಲುಡು ನಮ ಅರ್ಜೆಂಟ್ ಪೋದಿತ್ತಂಡ ನೆಟ್ಟಿಡ್ಲ ತೂದು ಬರೊಲಿ ಬೊಕ ಅಲ್ಪ ಮೂಜಿ ರಥ ಇಪ್ಪುಂಡು ಬೊಕ ಒಂಜಿ ಎನ್ನೆ ಎದುರು ವಿಡಿಯೋ ತೂಲೆದ ಗೊತ್ತಾಪುಂಡು ಒಂಜಿ ಕಣಕದ ರಥಲ ಉಂಡು ಕಣಕದ ರಥ ತೂಲೆ. 2012 ನಾವೊಬ್ಬ ಇಲ್ಲ ಅಂದ್ರೆ ಭೂಮಿ ಸುಲಾಗಿತ್ತು ದೇವ್ರು ಮಾಡ್ತಾರೆ. ದೇವಸ್ಥಾನಕ್ಕೆ ಪೋದು ಅನ್ನಪ್ರಸಾದ ಗೆತ್ತೊಂದು ಬೊಕ ಎಂಕುಲು ರಿಟರ್ನ್ ಬತ್ತ ಪೂರ ಒಂಜೊಂಜೆ ವಸ್ತು ತೂವೊಂದು ಕೃಷ್ಣನ ಮೂರ್ತಿ ತಿನ್ನುದಿಲ್ಲ ತಿನ್ನುದಿಲ್ಲ ಇದನ್ನ ನೋಡ್ರಿ ನೀವು ಅಕ್ಕಿರಲ್ಲ ಇದು ತಿಂದು ಬಾಯಾಗ ಹಾಕಿ ಬಾಯಾಗ ಹಾಕಲ್ತೈತಿ. ಅದಾ ಏನ್ ಕೊಡೆ ಶ್ರೀಕೃಷ್ಣ ಮಠಕ್ಕೆ ಪೋಯತಿ ಅಲ್ತಿರ್ದು ಏನ ಕಂದದುಲೆ ಮಂತ್ ಪನ್ಪತಿ ನಮ್ಮ ತುಳುಟು ತುಳುಟನೆಕ್ ಮಂತ್ ಪನ್ಪಿನಿ ಇಂಗ್ಲೀಷ್ದ ಮಂತ್ ಪಂಡ ಬೇತೈತೆ ತುಳುಟು ಮಂತ್ ಪನ್ಪಕ ಎಂಕ್ ನೆಕ್ ಏನು ಪನ್ಪಿನಿ ಗೊತ್ತಿಜ್ಜಿ ಬೇತೆ ಇಂಗ್ಲೀಷ್ ವರ್ಡ್ ಪೂರ ಅಂಚ ಉಂದು ಯಾನ್ ಗೆತೊನ್ನಿ ದಾಯೆಗ್ ಪಂಡ ಯಾನ್ ಮಸ್ತ್ ಸರ್ತಿ ಶ್ರೀಕೃಷ್ಣ ಟೆಂಪಲ್ ಪೋತೆ ಉಡೆಗ್ ಉಡುಪಿಗ್ ಆಂಡ ಯಾನ್ ಮಸ್ತ್ ಸರ್ತಿ ತೂತೆಲ ಉಂದು ಮಸ್ತ್ ಜನ ಗೆತೊನ್ವೆರ್ ಇಂಚಿನ ಕಿನ್ನ ಕಿನ್ನ ಎಂಕ್ ಗೊತ್ತಿತ್ತಿಜಿ ಉಂದು ದಾಯೆ ಗೆತೊನ್ ಪಂದ್ ಕೋಡೆ ಎನ್ನ ಕಸಿನ್ ಪಂಡಲ್ ಅವು ಕೃಷ್ಣನ ಮಠೊಗು ಬೈದಿನ ನೆನಪುಗೋಸ್ಕರ ಕೃಷ್ಣೆ ಉಂದತೆ ಬೆಣ್ಣೆ ಕಳ್ಳ ಅಂಚ ಉಂದು ಉಂದು ಅಲೆ ತುಲ್ಪುನತೆ ಬೆಣ್ಣೆ ನೆಟ್ಟಿಗೆ ಇಪ್ಪುನತೆ ಅಂಚ ಜನಕುಲು ಬೈದಿನ ನೆನಪುಗು ಕೊನ್ಪೆನ್ಗೆ ಅಂಚ ಬೈದಿನ ನೆನಪುಗು ಪಂದ್ ಕಂದಿನತೆ ಇಂಗ್ ಶ್ರೇಯಾಗ್ ಒಂಚೂರು ಕೃಷ್ಣನ ಭಕ್ತಿ ಜಾಸ್ತಿ ಉಂಡು ಅಲೆಗೊಂಜಿ ಪಂದ್ ಯಾನ್ ಉಂದು ಗೆತೊನ್ನಿ ಬೊಕ್ಕ ಯಾನ್ ಶ್ರೀ ಕೃಷ್ಣ ಟೆಂಪಲ್ಗ್ ಮಸ್ತ್ ಪಂಡ ಮಸ್ತ್ ಸರ್ತಿ ಪೋತೆ ಅಂಚಾದ್ ಎಂಕ್ ನೆನಪುಗು ಪಂದ್ ಗೆತೊಂದು ದೀವರೆ ಒರ ಪೋತಿನತ್ತ್ ಅಂಚಾದ್ ಯಾನ್ ಅಲೆಗೋಸ್ಕರ ಉಂದೊಂಜಿ ಕಿನ್ಯ ಮಂತ್ ಉಂದು ತೂವರೆ ಪೋಂಡುಂಡತೆ ಒಂಜಿ ನಮನ ನಡುತ ಬಿರೆಲ್ ಉಂಡತೆ ಆತೆ ಉದ್ದ ಇಪ್ಪುನು ಚೂರು ಅಂದತ್ತ ಉದ್ದ ಉಂಡು ಆತೆ ಬೊಕ್ಕ ಆತೆ ಮಲ್ಲ ಕಿನ್ಯ ಉಂದು ಪಂಡ ಪೊರ್ಲುಗ್ ದೀಪಿನಂಚಿತ್ತಿನ ಅಂಚ ಒಂಜಿ ಉಂದೆನ್ ಗೆತೊನ್ನಿ ಯಾನ್ ನಿಕಲೆಗ್ಲಾ ಇಷ್ಟ ಆಂಡ ಒಂಜಿ ಕಮೆಂಟ್ ಪನ್ಲೆ ಮಸ್ತ್ ಪೊರ್ಲು ತೋಜುಂಡು ಎಂಕ್ ಎಂಕ್ ಅಲೆಗ್ ಇಷ್ಟ ಆತೆ ಅಂಚಾದ್ ಒಂಜಿ ಉಂದು ಗೆತೊಂಡೆ ಬೊಕ್ಕ ಇನಿತ ವ್ಲಾಗ್ ನಿಕಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ ಅಂಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ಓಕೆ ಬಾಯ್.